ನಾಗಬ್ರಹ್ಮ ಶ್ರೀ ದೇವಸ್ಥಾನಡು ಮೆಲಂತೆ ಬೆಟ್ಟುಡು ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶ ಏಪ್ರಿಲ್ 8 ನಡಪರುಂಡು. ನಮ್ಮ ಪ್ರಾಚೀನ ತುಳುನಾಡದ ಸಂಸ್ಕೃತಿ ಪ್ರಕಾರ ನಾಗಾರಾಧನೆಗೆ ಭಾಳ ಹೆಚ್ಚಿನ ಪ್ರಾಶಸ್ತ್ಯದುಂಡು. ಬೊಕ್ಕ ಪ್ರತಿ ಇಲ್ಲಲು ಗ್ರಾಮಡು ದೇವಸ್ಥಾನಡು ನಾಗರ ನಡೆಯುಡು ಅಂಚ ನಾಗರ ನಡೆ ಬಂದು ಸತ್ಯದ ನಡೆ ಅಂದ ಲೆಕ್ಕ. ಅಂಚ ಗ್ರಾಮಡು ಊರುಡು ಮಾತ ಸತ್ಯ ಧರ್ಮ ಇಪ್ಪಡು ಬೊಕ್ಕ ಮಾತ ರೀತಿಯ ಜನಕ್ಲೆಗೆ ನೆಮ್ಮದಿ ಶಾಂತಿ ಸುಖ ತಿಕ್ಕಲೆ ಕಾವಡು. ಇತ್ತ 17 ವರ್ಷ 15 ವರ್ಷ ಕಲಿದಲ್ಲಿ ನನ್ನ ಮಿತ್ತಿಗೆ ಆ ಸಾನ್ನಿಧ್ಯ ಅಂಚನೆ ವೃದ್ಧಿ ಆದ ಭಕ್ತರಿಗೆ ಪೂರ ನೆನತಿ ಲೆಕ್ಕನೆ ಅನುಗ್ರಹ ಮಲ್ತೊಂದು ಪಾಡನ್ನು ಪಡೆದು ಶ್ರೀ ಮಂಜುನಾಥ ಸ್ವಾಮಿಯ ಪ್ರಾರ್ಥನೆ ಮಾಡಿ.